ಯಾನ್ ಹಾಸ್ಪಿಟಲ್ಗೆ ಡ್ಯೂಟಿ ಇದ್ದಾಳೆ ಎಂಕಿನಿ ನೈಟ್ ಡ್ಯೂಟಿ ಉಂಟು. ಸೊ ಒಂದು ಬರ್ಸ ಇನಿ ಮುಗಿಲೆಕ್ಕ ಇಜ್ಜಿ ಅಂಚನೆ ಬರ್ಸ ಅಂಚನೆ ಚಳಿ ಅಂಚ ಬೊಕ ನಿಖಲ್ ಪೂರ ದಾದ ಮಲ್ತೊಂದುಲ್ಲರೊಂದು ಕಮೆಂಟ್ ಮಲ್ಪುಲೆ ವನಸಾಂಡ ನಿಖಲ್ನ ಬೆಚ್ಚ ಬೆಚ್ಚ ಈ ಚಳಿಕ್ ಬೆಚ್ಚ ಬೆಚ್ಚ ಉರ್ಪೆಲ್ದ ಗಂಜಿ ದೊಟ್ಟುಗು ಒಂತೆ ಉಪ್ಪಡಿತ್ತಂಡೆ ಶೋಕಿತ್ತಂಡತೆ ಬಟ್ ಮೂಲೆ ಎಂಕಲೆಗೆ ಉಂಡ್ರೆಗೆ ಉಪ್ಪಡೆ ಉಪ್ಪು ಬೈಪಾವನೆಗೆ ಟೈಮ್ ಇಜ್ಜೂನು. ಓಕೆ 4 ಮಿನಿಟ್ ಉಂಡು ಎಂಕ ಟ್ರೈನ್ ಬರ್ರೆ ಈಗ. ಫ್ರೆಂಡ್ಸ್ ಮುಲ್ಪತ್ತುಲೆ ಮರ ತಾಡೀಟ್ ಮರ ತಾಡೀಟ್ ಏತು ಶೋಕು ಎಲ್ಲೆಲ್ಲ ಪೂ ಆತಂಡು ತುಲೆಗೆ ತುಲೆ ಖುಷಿ ಹಾಕೊಂಡತ್ತೆ ತೋರೆ ಆ ಕಡೆ ಈ ಕಡೆ ಮುಟ ಅಡೇ ಮುಟ್ಟೆಲ್ಲ ನಡ್ತೇವೆ. ಯಾನು ನಿಯರ್ಲಿ ಹಾಸ್ಪಿಟಲ್ಗೆ ಬತ್ತೆ ಮೂಲು ಎನ್ನ ಬ್ಯಾಕ್ ಸೈಡ್ ಪೂರ ತೂವೊಂದಿಪ್ಪುಲೆ ಹಾಸ್ಪಿಟಲ್ದ ವಾತಾವರಣ ಎಂಚ ಉಂಡು ಪಂಡ ಗಾರ್ಡನ್ ಆಯ್ದು ಬೊಕ್ಕ ಪುಟ್ಟ ಗಿಡ ಬೊಕ್ಕ ಗಾಳಿ ಎಂಚಿನ ಪೂರ ಮರ ಮಟ್ಟು ಪೂರಲ ದೀಪೆರೆ ಒಂದು ಮಧ್ಯಾಹ್ನದ ಪೊರ್ತುಗು ಪೂರ ಮಾತೆರ್ಲ ಬತ್ತು ಕುಲ್ಲುವೆರು ಮುಲ್ತುಲೆ ರೋಸ್ ಪೂರ ನಡ್ತಿರ್ತುಲೆ ಅಂಚ ಒಂದೇ ಮಲ್ಲ ಹಾಸ್ಪಿಟಲ್ ಬೊಕ್ಕ ಒಂದು ಮರ ಪೂರ ನಡ್ತಿರತ್ತೆ. ಮರ ಪೂರ ಮುಲ್ ಕಾಮನ್ ಅವು ನಮ್ಮ ತೂವರೆಗೆ ಇಜ್ಜಿ ಮರ ಒಲ್ಪಲ ಹುಂಡ ಬಂದ ಆಡಲು ಬಂದಿಜ್ಜಿ ಮೂಲ ಆತು ಸಖತ್ ಅರಿಪ್ಪುಂಡು. ಸೊ ಮುಲ್ಪುರ ಟ್ಯಾಕ್ಸಿ ಪೂರ ಮುಲ್ಪ ಉಂಟುಂಡು. ತಿರ್ತಡು ಬೇತೆ ಡಿಪಾರ್ಟ್ಮೆಂಟ್ ಉಂಡು ಮಿತ್ತಡು ಬೇತೆ ಉಂಡು. ಯಾನ್ ಮಿತ್ತದ ಉಂಡೆಕ್ಕ ಒಂದಿಲ್ಲ ಒಂದೇ ನಮ್ಮ ಎಂಟ್ರೆನ್ಸ್ ಹಾಸ್ಪಿಟಲ್ದ ತೋಜುಂಡತ್ತೆ ಮುಂದೆ ಎಂಟ್ರೆನ್ಸ್ ಮಿತ್ತಡ್ದು ಪತ್ತಿನ ಹಾಸ್ಪಿಟಲ್ ಆ್ಯಂಡ್ ಚೆಕ್ಕಿಂಗ್ ಪೂರ ಆದು ಹಾಸ್ಪಿಟಲ್ದ ಒಲೈ ಬತ್ತೆ ಮೂಲ್ನಿ ಕಲೆಗೆ ರಿಂಗ್ಸ್ ಚೈನ್ಸ್ ಬ್ರಾಸ್ಲೆಟ್ ಪೂರ ಸೇಲಿಂಗ್ಲ ಉಂಡು ಬೋರ್ಡ್ ಅಂಡ್ ಅದಿತ್ತೊಲಿ ಹಾಸ್ಪಿಟಲ್ದ ಒಲೈದು ಬೊಕ್ಕ ಮೂಲು ATM ಉಂಡು. ATMಲ ಬೋರ್ಡಡ ಕಾಸುಗಿನಿ ಡ್ರಾ ಮಲ್ಪರೆತ್ತಂಡ ಡ್ರಾ ಮಲ್ಪೊಲಿ ಮೂಲು ಪಿಲ್ಲರೆಗೆ ಶೋಕುದ ಪ್ಲೇಸ್ ಉಂಡು ಫುಲ್ಲಿಂದ ಫುಲ್ಲಲ್ಲಿ ಪೂರ ಬೇಬೀಸ್ನ ಪೂರ ಫೋಟೋಸ್ ಪಾಡ್ದೇರು ಬೊಕ್ಕ ಆ ಲೈನ್ಗೆ ಪೋಣುಂದಾಂಡ ಅವ್ರು ಶಾಪಿಂಗ್ ಉಂಡು ಶಾಪಿಂಗ್ ಮಲ್ಪೊಲಿ ಮೂಲು ಬೇಬೀಸ್ ಪೂರ ಪುಟ್ಟು ಇರತ್ತೆ ಉಂಡೆಟ್ಟು ಆ ಕಡೆಗೆ ಡ್ರೆಸ್ ಪೂರ ಮುಲ್ದೆ ತರಲಿ. ಇನ್ನೊಂದು ಮೊಬೈಲ್ ಶಾಪು ಬಂದ್ ಆಗ್ತದಿತ್ತೆ ತುಲೆ ಅಂತ ಲಿಫ್ಟಿಗೆ ಫೋನ್ದಿಲ್ಲ ಅದು ಆ ಥರನ ಲಿಫ್ಟ್ ಉಂಡತ್ತೆ ಒಂದು ಜಾಜಿ ಲಿಫ್ಟ್ ಇದ್ದು ಲಿಫ್ಟ್ ಸಿಸ್ಟಮ್ದಾದ ಬಂದ ನಮ್ಮ ನಂಬರ್ ಕಾಡಿದ್ದು ಹಾಯ್ ಮಾತಾರಿಲ್ಲ ಗುಡ್ ಮಾರ್ನಿಂಗ್ ಎಂಚ ಉಳ್ಳರು ಮಾತೆಲ್ಲ ಯಾನು ಹಾಸ್ಪಿಟಲ್ ಬೈದಿತ್ತದೆ ಕೋಡೆ ನೈಟಡ್. ಸೊ ಇತ್ತೆ ಯಾನು ಹಾಸ್ಪಿಟಲ್ಡ್ ಕಾಂಡ ನಿಕ್ಲೆಗೆ ಒಂಜಿ ವೀಡಿಯೋ ಪಾಡೊಂದಿಲ್ಲ ಅವೆಂಚಿನ ಪಂಡ ಸ್ಪೆಷಲ್ ಕಾಫಿ ಮುಲ್ ಕಾಫಿ ಎಂಚ ಇಪ್ಪುಂಡು ದಾದ ವಿಷಯ ಪಂದ್ಯಾನ್ ಪನ್ಪೆನಿ ಕಲೆಗೆ ಮುಲ್ ಡೋರು ಒಂದು ರೆಸ್ಟ್ ರೂಮ್ಲಾಂದು ಕಾಫಿಲಾಂದು ಬ್ರೇಕ್ಫಾಸ್ಟ್ಲಾಂದು ಪೂರಲ ಮುಲ್ಪ ತಿಕ್ಕೊಂಡಿ ಕಲೆಗೆ ಓಕೆ ಒಂದೊಂದು ಮಲ್ಲ ಹಾಲ್ ಮಸ್ತ್ ಮಲ್ಲ ಹಾಲ್ ಏರ್ ಪೂರ ಪೇಷಂಟ್ ಕಡೆ ಹಿಡ್ದು ಬೈದಿಪ್ಪೆರ ಅಕಲ್ ಪೂರ ಬತ್ತದು ನೈಟಡ್ ಮೂಲು ಕುಲ್ಲೊಲಿ ರೆಸ್ಟ್ ಮಲ್ತೊನೊಲಿ ಒಂಚೂರು ಬೋರ್ಡಂಡ ಚದರ್ ಪೂರ ದೆತ್ತೊಂದು ಮುಲ್ಪ ನಮಕ್ ಜಪ್ಪರೆಗ್ಲ ಅವಕಾಶ ಉಂಡು. ಯಾನು ಈ ವಿಡಿಯೋ ಮಲ್ಪುನ ದಾದ ಪಂಡ ಬೊಕ್ಕ ಯಾನು ಈ ವಿಡಿಯೋ ದಯಗ್ ಮಲ್ಪುನ ಪಂಡ ನಮ್ಮ ಇಂಡಿಯೋಡು ನಮ್ಮ ಒಲ್ಪ ಉಂಡೆಟ್ಟು ಹಾಸ್ಪಿಟಲ್ ಒಲ್ಪ ಕುಲ್ಲುವ ಕಾಫಿ ಅವು ಒಂದು ಪೂರ ನಮ್ಮ ಕಾಸ್ಕೋರ್ ದೆತ್ತೊಂದು ಮತ್ತೆ ಮೂಲೊಂಜಿ ಫ್ರಿಜ್ ದಿಪ್ಪೆರ್ ನಮ್ಮ ದಾದಾಂಡಲ ಫುಡ್ ಇತ್ತಂಡ ಈ ಫ್ರಿಜ್ ಕಾಣ್ತದ್ದಿ ಒಲಿ
ಬೊಕ್ಕ ಮೂಲು ಪೇರು ಕುಡ್ದಿದಿಪ್ಪೇರು ನಮಕ್ ಎನಿ ಟೈಮ್ 24 hours ನಮ್ಗೆ ಕಾಫಿ ಫ್ರೀ ಮಲ್ತು ಪರೋಲಿ ಬೊಕ್ಕ ಹೆಲೋ ಬೊಕ್ಕ ಮೂಲು ನಿಕಲೆಗ್ ಕಾಫಿದ ಪೊಡಿ ದೀದಿಪ್ಪೇರು ಕಾಫಿ ಒಂದು ಮೂಲು ಟೀ ಎಡಕ ಸ್ಪೂನು ಶುಗರ್ ಪೂರ ದೀದಿಪ್ಪೇರು ಮೂಲು ನಮಕ್ ಬೆಚ್ಚ ನೀರು ಬರ್ಪುಂಡು ಈ ಬೆಚ್ಚ ನೀರು ತುಲೆ ಮೂಲು ಬೆಚ್ಚ ನೀರು ಬರ್ಪುಂಡು ಬೆಚ್ಚ ನೀರು ಪಾಡ್ದು ನಮಕ್ ಕಾಫಿ ಪೂರ ಮಲ್ಪೊಲಿ ಮೂಲು ಕೋಲ್ಡ್ ವಾಟರ್ ಬರ್ಪುಂಡು ಮೂಲು ಗ್ಲಾಸ್ ಪೂರ ದೀದಿಪ್ಪೇರು ಬೊಕ್ಕ ರೆಡ್ ಮೈಕ್ರೋ ಓವೆನ್ ದೀದಿಪ್ಪೇರು ನಿಕಲೆ ದಾದಾಂಡಲ ನಿಕಲ್ ಕಣದಿನ ವನಸ್ ಗಿನಸ್ ಪೂರ ಬೆಚ್ಚ ಮಲ್ತದ್ಲ ಮೂಲು ವನಸ್ ಮಲ್ಪೊಲಿ ಬೊಕ್ಕ ಅಲ್ಪ ನಿಕಲೆಗ್ ಸೋಪುಲ ಉಂಡು ಬೊಕ್ಕ ಕೈದೆಕ್ಕದ ಮೂಲು ಟಿಶ್ಯೂ ಪೇಪರ್ಲ ಉಂಡು ಒಂದು ಟಿಶ್ಯೂ ಪೇಪರ್ ಮೂಲು ಬೊಕ್ಕ ಮೂಲು ಸಿಂಕ್ ಉಂಡು ನಿಕಲ್ ಕೈದೆಕ್ಕದ ಕಾಫಿ ಪೂರ ಮಲ್ತದ್ದು ಪರೋಲಿ ಬೊಕ್ಕ ತೂವೊಂದುಲ್ಲಾರು ಕಾಫಿ ಟೀ ಶುಗರ್ ಬೊಕ್ಕ ಒಂದು ಜ್ಯೂಸ್ಲ ದೀದಿಪ್ಪೇರು ಚೂರು 2 ಸ್ಪೂನ್ ದಾತ್ ಪಾಡ್ದು ಬೊಕ್ಕ ನೀರು ಪಾಡ್ದು ಬೆಚ್ಚ ನೀರು ಪಾಡ್ದು ಪರ್ಪೆರತೆ ಅವು ಪಂಡತೆ ಚಳಿಕ್ ಬಂದು ಅದು ಬೊಕ್ಕ ಒಂದು ಶುಗರ್ ಉಂಡು ಬೊಕ್ಕ ಒಂದು ಎಂಚಿನ ಪನ್ಪೆರು ಶುಗರ್ ಮೂಲು ಸುಕ್ರಾಜ್ ಇತ್ತು ಪನ್ಪೆರು ಶುಗರ್ಲೆಸ್ ಗೊತ್ತಾಂಡೆ ಅವು ದೀದಿಪ್ಪೇರು ಒಂದು ಚಾ ಪ್ಯಾಕೆಟ್ ಚಾ ಬೊಕ್ಕ ಒಂದು ಸ್ಪೂನ್ ನಮಕ್ ಮಿಕ್ಸ್ ಮಲ್ಪರೆಗ್ ಅಂಚನೆ ಮೂಲು ಗ್ಲಾಸ್ ಪೂರ ದೀದಿಪ್ಪೇರು ಬೊಕ್ಕ ರೆಸ್ಟ್ ಮಲ್ಪರೆಗ್ ನಿಕಲೆಗ್ ಮೂಲು ಟಿವಿ ಉಂಡು ಟಿವಿ ತೂವೊಂದು ನಿಕಲ್ ಕುಲ್ಲೊಲಿ ಬೊಕ್ಕ ಮೂಲು ಮಲ್ಲ ಫ್ರಿಡ್ಜ್ ಉಂಡತೆ ಆ ಫ್ರಿಡ್ಜ್ಡ್ ಮೂಲು ನಿಕಲೆಗ್ ನಿಕಲ್ನ ಸಾಮಾನ್ದಾಲ ಕಣದಿತ್ತು ನೌಲದಿ ಹೋಲಿ ಒಂದು ಮಿಲ್ಕ್ ಪೂರ ನಿಕಲೆ ಫ್ರೀ ಇಪ್ಪುಂಡು ನಿಕಲ್ ಎಂಚಿನ ಕಾಫಿ ಟೀ ದಾದಾಂಡಲ ಮಲ್ತದ ಪರೋಲಿ ಅವಳು ಒಂಜಿ ಅಜ್ಜರ್ ಕಾಫಿ ಮಲ್ತು ಪರೊಂದುಲ್ಲೆರ್ ಬೊಕ್ಕ ಇತ್ತೆ ಒಂದು ಕಾಂಡೆ ಬೇಗ ಫ್ರೀ ಆದುಂಡು ರಶ್ ಪಂಡ ಬೊಕ್ಕ ಮಾತೆರ್ಲ ಕುಲೊಂದು ಪಟ್ಟಂಗ ಪೂರ ಪಾತೆರೊಂದಿಪ್ಪೇರು ಯಾನಂತೂ 10th floor ಉಲ್ಲೆ ಇದು ನಿಕಲೆಗ್ ಮುಲ್ತೊಡ್ದಿದೆ ಅಂತ ಇದಾಯ್ತು ತೋಜವ ಎಂಚ ಉಂಡು ಪನ್ನಿಕಲ್ ತೂಲೆ ಸೀನರಿ ತು ಎರಡು ನಿಕ್ಕುಡು ಬಾವು ಪಂದು ಪನ್ಪರ ಆತ ಶೋಕ್ ಉಂಡು ಸೀನರಿ ತುಲೆ ಅಲ್ಪ ಅಲ್ಪ ರೋಡ್ ಪೂರ ತೋಜುಂಡು ಗಾಡಿಲು ಪೂರ ಪೋಂದುಲ್ಲ ತೋಂದುಲ್ಲ ಒಂದು ಪೂರ ಮೂಲು ತಿತ್ತುಡು ತೋಜುಂಡತೆ ಒಂದು ಪೂರ ಹಾಸ್ಪಿಟಲ್ ದಾನ ಬಿಲ್ಡಿಂಗ್ಸ್ ನಮ್ಮ ಅಂಚಿ ಪೋನಗ ತುಲೆ ಫುಲ್ ಬಿಲ್ಡಿಂಗ್ಸ್ ರೋಡ್ಸ್ ಪೂರ ತೋಜುಂಡು ಮೂಲು ಪೂರ ತುಲೆಗೆ ನಿಕಲ್ ತುಲೆ ಹೈಟ್ ಇಲ್ಲ ಪೂರ ಬಿಲ್ಡಿಂಗ್ಸ್ ಪೂರ ಉಂಡು ಪಂಡ ಒಂದು ಸಮ ತಟ್ಟಿಜ್ಜತೆ ಇಜ್ರೇಲ್ ಅಂಚ ಓಕೆ ಯಾನೊಂದು ಹಾಸ್ಪಿಟಲ್ದ ವೀಡಿಯೋನು ಇಡೆಗೆಂಡು ಮಲ್ಪೊಜಿ ಸಾರಿ ಎಂಡು ಮಲ್ಪೊಡು ಒಂದು ಎಂಡು ಮಲ್ಪೊಜಿ ನಲ್ಲ ಒಂತನಿ ಕಲೆಗೆ ತೋಜವರೆ ಉಂಟು ಸೊ ಮೂಲು ಉಂಡತೆ ಮೂಲು ಲಂಚ್ ಡಿನ್ನರ್ದ ಪೂರ ಕಾಂಡೆ ಬೈಯಾಗ ಬರ್ಪುಂಡು ಅವೇನು ಕಾಣತದ ಈ ರೂಮ್ ದೀದಿಪ್ಪೇರು ಹಾಸ್ಪಿಟಲ್ ಡೇ ಲಂಚ್ಲ ಡಿನ್ನರ್ಲ ಅರೇಂಜ್ ಇಪ್ಪುಂಡು ತಲೆ ಉಂದೆಂಕಲ್ನ ಹಾಸ್ಪಿಟಲ್ ಪಿರೋಡ್ ತೂಲೆ ಮಲ್ಲ ಹಾಸ್ಪಿಟಲ್ ಉಂದೆಂಕಲ್ನ ಅಲ್ಪ ಸ್ಯಾನಿಟೈಸರ್ ಪೂರ ದೀದಿಪ್ಪೇರು ചെയ്തേര് ಓಕೆ ಇವತ್ತ ಎನ್ನ ಹಾಸ್ಪಿಟಲ್ದ ಡ್ಯೂಟಿ ಮುಗಿಂಡು ಯಾನಿತ್ತು ಇಲ್ಲಾಗ ಪೋಂದುಲ್ಲೆ ಒಂದೊಂಜೆಲ್ಲ ವೀಡಿಯೋ ಕಲೆಗೆ ಬೊಕ ನಲ್ಲ ಮೂಲ ಹಾಸ್ಪಿಟಲ್ ಮಸ್ತ್ ಸ್ಪೆಷಲ್ ಉಂಡು ಯಾನವೇನು ಖಂಡಿತ ಅಪ್ಲೋಡ್ ಮಲ್ಪೆ ದಿನ ಪೋಯಿನ ತಲೆಕ್ಕ ಇನಿ ಖಾಲಿ ಮೂಲು ಕಾಫಿ ತಿಂಡಿದ ಪೂರ ಎಂಚ ವ್ಯವಸ್ಥೆ ಉಂಡು ನಮಕ್ ಒಂಜಿ 10 ನಿಮಿಷ ನಮಕ್ 10 ನಿಮಿಷ ಒಂಟಿ ಅದು ಕುಡ್ಲೋಡು ಬಂದಾಂಡ ಅಡೆ ಪೋದು ನಮಕ್ ಕುಡ್ಲೋದು ಕಾಫಿ ಗೀಫಿ ಪೂರ ಪರೋಲೆ ಸೊ ಉಂದಾದಿತ್ತಂಡ್ ಇನ್ನಿತ ವೀಡಿಯೋ ನಿಕ್ಲೆಗೋಸ್ಕರ ಓಕೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ನಿಕಲ್ನ ಫ್ರೆಂಡ್ಸ್ ನಕ್ಲೆ ಶೇರ್ ಮಲ್ಪುಲೆ ನಮ್ಮ ತುಳುನು ನಮ್ಮ ಒರಿಪ್ಪಗ ಬಾಯ್